ಹಾಯ್ ಮತ್ರಿಗ್ಲಾ ಹಾಯ್ ಬಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಅಂಚೆ ನನ್ನ ಚಾನಲ್ನಿಗಳು ಫಸ್ಟ್ ಟೈಮ್ ಪಿನ್ನಿಂದ ಸಬ್ಸ್ಕ್ರೈಬ್ ಮಲ್ಚಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಒಂಜಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ಲ ಮಲ್ಪಲೆ ಸುಮಾರು ದಿನಾಂಡು ಬ್ಲಾಗ್ ಮಲ್ಪಂದೆ ಮಲ್ಪಂದ್ರೆ ಕಾರಣ ಉಂಡು ದಾಯಕ್ ಪಂಡ ನಮ್ಮ ಮಗ್ಳು ಒಂಚೂರು ಕಾರ್ ಬೇನಿತ್ತು ನಂಚದು ಇಂಕ್ ಊರ ನಡೆ ಪೋಡಾಪುಂಡು ಊರ ಮೂಲ್ಕುಲ್ಲೋಡಾಪುಂಡು ಅಂಚೆ ಇಂಕ್ ಟೈಮ್ಲ ಸರಿ ಅದು ತಿಕ್ಕೊಂದಿತ್ತಿಜಿ ವಿಡಿಯೋ ಪೂರ ಮಲ್ಪರೆಗ್ ಅಂಚದು ಏನು ಸುಮಾರು ದಿನೋಡು ದಿಂಚಿ ವಿಡಿಯೋಲ ಮಲ್ತಿಜಿ ಇಂಚ ರೆಸಿಪಿಲ ಪಾಡ್ನ ಏನಂತೆ ಕಮ್ಮಿ ಆತುಂಡು ವಾರಡ್ ಒಂಜಿ ದಿನ ಪಾಡಿ ಅವಲ ಇಜ್ಜಿಂದ ಅಂಚ ಆತುಂಡು ಅಂಚ ಇನಿ ಏನು ಮುಲೆ ಉಲ್ಲೆ ಇಡೆಗ್ ಬೈದೆ ಇಜ್ಜಿಂದ ನಾನು ಹೆಚ್ಚದು ಇತ್ತೆ ಅಮ್ಮನಿಲ್ಲ ಡಿಪ್ಪೆ ಅರಿಕ್ ನಡಪರೆ ಆಪುಜಿ ಒಂಚೂರು ಪ್ರಾಬ್ಲಮ್ ಆಪುಂಡು ಅಂಚದು ಇಂಕ್ ಅಡೆ ಇಡೆಗ್ಂದು ಪೋಂದಿಪ್ಪನಾಗ ವಿಡಿಯೋ ಪಂಡತೆ ವಿಡಿಯೋ ಮಲ್ಪರೆಗೆ ಆವೊಂದಿಜ್ಜಿ ಚೈನಿ ಸ್ಟಾರ್ಟ್ ಮಲ್ಪಕ ಸುಮಾರು ದಿನ ಒಂಜಿ ವಿಡಿಯೋ ಮಲ್ಪಕ ಬಂದು ಸ್ಟಾರ್ಟ್ ಮಲ್ತೆ ಮತ್ತೆ ಗಂಟೆ 10 ಕರೆಯಿಂಡು 10:30 ಗಂಟೆ ಮುಟ್ಟ ಆವೊಂದು ಬತ್ತುಂಡು ಗೌರಿನ ಕಟ್ಟದು ಬೈದೆರ್ ಮೇರಿ ಕಾಂಡೆ ಐತೆ ಒಂಚೂರು ದೆಂಬುಡುಂಡು ನೀರಲ್ಲಿ ಕಟ್ಟದು ಬರ್ಪೆ ಒಂಜಿ ಕೈಟ್ ಒಂತೆ ನೀರು ಪತ್ತೊಂದು ಬಾಜೆಲ್ ಪತ್ತೊಂದು ಮತ್ತೆ ಕಂಜಿಗೆ ಪಿದಾಡ್ನು ಅಂತೆ ನೀರಲ್ಲಿ ಕಟ್ಟುಂಡು ಇತ್ತೆ ದೆಂಬು ಜೋರು ಸ್ಟಾರ್ಟ್ ಆತುಂಡು ನೀರಲ್ಲಿ ಕಟ್ಟದು ಬರ್ಕ ಬಂದು ಪೋಯಿತ್ತೆ ಬಯಲ್ದಂಚಿ ತುಲೈತೆ ತೋಡುಡು ಮಸ್ತ್ ನೀರು ಕಮ್ಮಿ ಹಚ್ಚಿ ಚೂರು ಪರತೊಂದುಂಡು ಆತೆ ಇತ್ತೆ ನೀರ್ಲ ಕಮ್ಮಿ ಆಂಡ್ ಬಿಜಿಕಿರ ಪೂರ ಒಂದುದು ಪೋತುಂಡು ಇತ್ತೆ ಒಂದು ಏಪ ಮುಟ್ಟ ನೀರು ಪರಪುಂಡು ಮುಟ್ಟ ಇಂಕ ಉಗ್ಗೆಳ್ಳ ಲಾಯ್ಕ್ ನೀರು ಇಪ್ಪುಂಡು ಎಡ್ಡೆ ಬೊಕ ಗೊತ್ತಿಜ್ಜಿ ಬರ್ಸ ಬೇಗ ಬತ್ತುಂಡು ಎಡ್ಡೆ ಅವು ಚಿನ್ನುಲೊಲ್ಲೆ ಎನ್ನ ಎದುರುಡು ಚಿನ್ನು ಬಲ್ತೊಂದುಲ್ಲೆ ನೀರಲ್ಲಿ ಬೂರೊಂದುಂಡು ತುಲೆ ಏತ್ ದೆಂಬು ಬಾರಿ ಜೋರುಂಡು ತೋಜುವರ 2 ಜನ ದೆಂಬುಡೆ ಉಲ್ಲೆರ್ 2 ಜನಲ ಬೇಗ ಬತ್ತೀನಿ ಒಂಜಿ 10:30 ಗಂಟೆ ಅನ್ನನೆ ಬತ್ತೆ ನೀರಲ್ಲಿ ಕಟ್ಟದು ಪೊಪ್ಪೆ ಬಂದು ಪೊಯ್ ತೇನು ಬುಡಿಯ ನೀರಲ್ಲಿ ಕಟ್ರಿಗ್ ಅಂಚಾನಗ ಎನ್ನ ತಿದ್ದಿಲ ಬತ್ತೀರ ಅವೇನು ಕಟ್ರಿಗ್ ಇಜ್ಜಿಂಡ ಆರೆ ಕಟ್ಟುಂಡು ರಡ್ಡು ಕಂచెಲೆನ್ನ ನೀರಲ್ಲಿ ಗ್ಯಾನ್ ಇಜ್ಜಡ ಇನಿ ಏನು ಬೈತೆ ಎಂದರೆ ಗೊತ್ತಿಜ್ಜಿಗೆ ಎಂಚಾರ್ಲ ಬತ್ತೀರು ಇಲ್ಲಿ ಬಾಜಲ್ ಪರ್ದು ಬಲ್ತು ದಾಂಡು ಕಬ್ಬೆ ಪಾಡ್ದು ನೀರೆಲ್ಗ್ ದೊಡ್ಡಂತ ನೀರುಂಡು ತುಲೆ ಒಂತೆ ಕಂಜಿದ ಬೆರಿಕ್ ಪಾಡ್ರೆ ನೀರು ಬೋಡಾಯ್ತು ಪಸಕ್ತಿ ಲಚ್ಚಿಂತುಲೆ ನೀರು ಪರ್ದಾಂಡು ನೋಡ ಲಚ್ಚಿ ತುಲೆ ನೀರು ದೀತೆರು ಅಂಡಲ ಕೂಡ ಓಡಂದು ಪರಂದುಂಡು ಮತ್ತೆ ಗೌರಿಗೆ ಗೊತ್ತಾಂಡಲ್ಲ ಬೆರಿಕ್ ನೀರು ಮೈಪುನಂದು ಮತ್ತೆ ಬಲ್ಪುಂಡು ತುಲೆ ಬೆರಿಕ್ ನೀರು ಪಾಡ್ರೆ ಬುಡ್ಪಿನಿ ಇಜ್ಜಿ ಎಣ್ಣೆ ಸೆಕೆ ಹಾಪುನಂದು ಅಂತೆ ಲತ್ತಂಡೆ ಬಾಜಿಲ ಮಲ್ತೇನೆ ಅಂಚನೆ ಗಂಜಿ ಮಲ್ತೆ ಅವಳ ರೆಡಿ ಆಂಡೆನ್ನ ಇತ್ತ ಮೀನು ದರ ಬತ್ತರಿಗೆ ಏನ ಮೀನು ಕಂದೆರ್ ತೂಕ ಮೀನು ಕಂತಿನ ಬೊಕ್ಕ ಕೈಪ್ ಮಲ್ತು ದೀವರ ಹಾಪುಂಡು 2 ದಿನಕ್ಕೂ ಟೆನ್ಷನ್ ಇಪ್ಪುಜಿ ಮೀನು ಕೈಪ್ ಮಲ್ತಂಡು ಏನ ಮೀನು ಉಂಡು ತುಕ ತುಲೆ ಬೂತಾಯಿಗೆ ತೊನ್ನಿ ಬೂತಾಯಿ ಬೊಕ್ಕ ಬಂಗುಡೆ ಇತ್ತುಂಡು ಬಂಗುಡೆ ಬೊಡ್ಚಿ ಬಂದು ಏನು ಮಾಮಿಗಾತ್ ಬಂಗುಡೆ ಇಷ್ಟತ್ತು ಅದು ಬೂತಾಯಿಗೆ ತೊಂಡ ತೊಟ್ಟೆ ತುಂಬ ಕೊಡ್ತಾರೆ ಅಂಡ ತೊಟ್ಟೆ ಈ ಸರ್ತಿದ ಕಿನ್ಯಾವೆ ಆಂಡ ಬೇತೆ ಮೀನು ಕಂಪೇರ್ ಮಲ್ಪನಾಗ ಆವೊಲಿ ತೋಜುಂಡು ಬೂತಾಯಿ ಈ ಸರ್ತಿ ಬೂತಾಯಿಗೆ ತೊನ್ನಿ ಉಚ್ಚೆಗ್ ಕನಗಟ್ಟುಂಡು ಉಚ್ಚೆಗ್ ಎಂಚ ಗೊತ್ತಾಂಡು ಗೊತ್ತಿಜ್ಜ ಐಕ್ಲೆಗ್ ಇಜ್ಜಂಗಲ ಬೇಗ ಗೊತ್ತಾಪುಂಡೆ ಬೇಗ ಗೊತ್ತಾಂಡು ಮೀನು ಕಂತೆ ಬಂದು ಅಪ್ಪ ಮ್ಯಾವ್ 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 ಬಂದು ಬರ್ತುಂಡು ಚಾಯ್ತ ಮೀನು ಕೈಪ್ ಮಲ್ಪುಗ ಮೀನ್ದ ಕೈಪುಲ ಕೊದ್ದಿದ್ದು ರೆಡಿ ಆತುಂಡು ಬೊಕ ನೆಕ್ಸ್ಟ್ ಡೇನೇ ವಿಡಿಯೋ ಕೂಡ ಸ್ಟಾರ್ಟ್ ಮಾಡ್ತೀನಿ ಇಲ್ಲಿ ಒಂಜಿ ಕುಂಪುಡು ಆತುಂಡು ಕೆಮ್ಮುಡೆ
ದೇಪಂಡ ಒಂಜಿ ಮರ್ಯಾದೆ ಬರ್ಪರ್ ಈತ್ ಮಲ್ಲ ಬೂರ ಅದು ಒಂಜಿ ಲಾತ್ ಜೋನಿ ಪೂ ಮಸ್ತ್ ಪೋಪುಂಡು ಅಂಡ ಆತಿನಿ ಒಂಜಿ ಕೆನ ಬಸಳೆ ಒಂತೆ ಮಲ್ಲೆ ಆತುಂಡು ಮೊರನ್ ದಾತು ತೋರ್ತೋರೆ ಇಜ್ಜಿ ಯಾನ್ ಪಂಡ ಅವರ ಅಡೆ ಪೋಪೆ ಅವರ ಇಡೆ ಪೋಪೆ ಅಂಚಾದ್ ನೆಕ್ ಸರಿ ಕಟ್ಟುಡು ಪೂರ ಬೂರುಜಿ ಗೊಬ್ಬರ ನೀರು ಬೊಕ್ಕ ಅಂಬಿ ಪೂರ ಕಲತ್ ಪಾಡುಜೆರ್ ಅಂಚಾದ್ ಬಸಳೆ ಆತೊಂಜಿ ಶೋಕ್ ಇಜ್ಜಿತ್ತೆ ಮರಣ ಶೋಕ್ ಇತ್ತುಂಡು ನಾಲ್ಕೊಡಿ ಕುತ್ಪೋಡುಂದುಲ್ಲೆ ನೆಟ್ಟೆ ಉಂಡು ಬಸಳೆ ಇಜ್ಜಿ ಅಂದತ್ತು ಅಂಡ ಮೊರನ್ ದಾತು ಎಡ್ಡೆ ಇಜ್ಜಿ ಮಾಮಿ ಕಾಲಿ ನೀರು ಪಾಡುವೆರ್ ಪಾಪ ರೆಗ್ಲ ಬೊಕ ಬೇತೆ ಮಲ್ಪರೆ ಆಪುಜತ ಅಂಚಾದ್ ನೆಕ್ಸ್ಟ್ ಕುಡೋರ ಪಾಡ್ದಿನ ಒಂದು ಮೂಲಂಗಿದ ತೈ ಪಜ್ಜಿರ್ಲ ಉಂಡು ಮಸ್ತ್ ಪರ್ತಿಜಿ ಪಜ್ಜಿರ್ ಪರ್ಪರೆ ಇಂಕ್ ಪುರ್ಸೊತ್ಲ ಇಜ್ಜಿತ್ತೆ ಅಂಚಾತುಂಡು ಮೂಲಂಗಿ ತೈ ಕುಡ್ಡಿದನು ಮಾತ್ರ ಸುಮಾರ ಮಲ್ಲೆ ಆತುಂಡು ಬೆಂಡೆ ಪೂರ ಆದು ಮುಗ್ಗಿಯೊಂ ಬತ್ತುನು ಚಿಟ್ ಪತ್ಪೆನ್ ನಡ್ತೀನಿ ಇಟ್ಲ ಪೂರ ಕೊರಲ್ ಒಯ್ದುನು ಬದನೆದ ತೈ ಮಲ್ಲೆ ಆತುಂಡು ಬದನೆ ಆತುಜಿ ನೆಟ್ಟು ಏನು ಕ್ಯಾಬೇಜ್ ಪಕೋಡ ಮಲ್ಪುಗ ಬಂದು ಒಂಜಿ ಅರ್ಧ ಕ್ಯಾಬೇಜ್ಗೆ ತುಂದೆ ಅರ್ಧದ ಕೈಪ್ ಮಲ್ದಿತ್ತೆ ಒಂದೇನು ಸಣ್ಣ ಕಟ್ ಮಲ್ತೊನ್ಗ ಸುರುಟು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಬೊಕ ಎನ್ನ ಮಾಮಿಲ ಸುಮಾರು ದಿನೊಡು ದಿಂಚಿ ದಾಲ ಏನರೆಗ್ ತಿಂಡ್ರೆ ಮಲ್ದಿಜ್ಜಿ ಬಂದ್ ಪನೊಂದಿತ್ತೆರ್ ಯಾರಾದ್ ದಾಲ ಮಲ್ಪುಜೆರ್ ಯಾನಿತ್ತೆಡೆದಲ ರೆಸಿಪಿ ಮಲ್ತಿದ್ದಿ ಅರೆ ತಿಕ್ಕೊಂದಿತ್ತಿನತ್ತೆ ಅಂಚಾದ್ ಏನು ಕ್ಯಾಬೇಜ್ ಪಕೋಡ ಮಲ್ಪುಗ ಬಂದು ಕ್ಯಾಬೇಜ್ ಮೂರ್ದು ಪೂರ ದೀಯನ್ ಲಾಯ್ಕಡ್ ಲುಂಬುದ್ ಪೂರ ದೀಯ ಐತೆ ಏನು ಅರ್ಧ ಕ್ಯಾಬೇಜ್ ಪೂರಗೆ ತೊಂದೆ ತೆನೆಕ್ ಕಟ್ ಮಲ್ತಿತ್ನ ನೀರುಳ್ಳಿಲ ಪಾಡುವೆ ಒಂಜಿ ರಡ್ಡ್ ನೀರುಳ್ಳಿ ಪಾಡುವೆ ದಯಪಡ ನಾವು ನೀರುಳ್ಳಿ ಬಜೆತ ಟೇಸ್ಟ್ ಬರ್ಪುಂಡು ಬಾರಿ ಶೋಕ್ ಆಪುಂಡು ನಿಕ್ಕುಲ್ಲ ಅವರ ಟ್ರೈ ಮಲ್ತು ತೂಲೆ ಒಂದೇನು ಐಟಿಡ್ ಬೊಕ್ಕ ಕ್ಯಾರೆಟ್ ಗ್ರೇಟ್ ಮಲ್ತ್ ಪಾಡುಂದುಲ್ಲ ಅನ್ನೆಕ್ ನಾನು ಒಂಜೆ ಕ್ಯಾರೆಟ್ಲ ಪಾಡ್ತೀನಿ ಕಟ್ ಮಲ್ತ್ ಪಾಡ್ಂಡ ಮಲ್ಲ ಮಲ್ಲ ಆಪುಂಡು ಅಂಚಾದ್ ಇದನ್ನ ತುರಿದು ಗ್ರೇಟ್ ಮಲ್ತ್ ಪಾಡ್ದೆ ಇತ್ತೆ ಖಾರಕ್ಕೆ ಬೊಡಿ ತಿನ್ನೋದು ಮುಂಚಿದ ಪೊಡಿ ಪಾಡೋನು ನಾನು ಕಾಯಿ ಮುಂಚಿ ಬೋಡಾಡ ಕಾಯಿ ಮುಂಚಿ ಪಾಡೋನು ನಿಕುಲು ನಾನು ಮುಂಚಿದ ಪೊಡಿಯೇ ಪಾಡೊಂಡೆ ಬೊಕ್ಕ ಉಪ್ಪು ರುಚಿಗೆ ಬೋಡೇನದು ಉಪ್ಪು ಐಟಡ್ ಬೊಕ್ಕ ಕಡಲೆ ಹಿಟ್ಟು ಪಾಡೊಂದುಲ್ಲೆ ಕಡಲೆ ಹಿಟ್ಟು ಒಂದು ಸರಿ ಮಿಕ್ಸ್ ಮಲ್ತದ ಈ ಬೊಕ್ಕ ಕೂಡ ಎಕ್ಸ್ಟ್ರಾ ಬೋಡಾಂಡ ಪಾಡೋನುಲ್ಲಿ ಕೆಲವು ಸರಿ ನೀರುಳ್ಳಿ ಜಾಸ್ತಿ ನೀರ್ದ ಅಂಶ ಇಪ್ಪುಂಡು ಅದ ಬೋರ್ಡ್ ಹಾಪುಂಡು ಮತ್ತೆ ಕಾರ್ನ್ಫ್ಲವರ್ ಪಾಡೊಂದುಲ್ಲ ಒಂಜಿ 2 ಸ್ಪೂನ್ ಅದಲ್ಲ ಕ್ರಿಸ್ಪಿ ಅದ ಹಾಪುಂಡು ಇದು ಕೊತ್ತಂಬರಿ ಉಂಡತೆ ಕೊತ್ತಂಬರಿದ ಬೀಜನ 2 ಭಾಗ ಮಲ್ತು ಪಂಡ ಚೂರು ಕ್ರಶ್ ಮಲ್ತದ್ ಪಾಡುಡು ಅವು ನಮ್ಮ ನೀರುಳ್ಳಿ ಬಜ್ಜೆಗೆ ಎಂಚ ಪಾಡು ಅಂಚನೆ ಒಂದು ಬಜ್ಜೆಕ್ಲ ಪಾಡುಡು ಮಸ್ತ್ ರುಚಿ ಹಾಪುಂಡು ಪಾಡ್ದ ಬೊಕ್ಕ ಸರಿ ಮಿಕ್ಸ್ ಮಲ್ತೊನ್ಗೊಂದೇನು ಉಳ್ಳದೀತೆ ಎಣ್ಣೆ ಬೆಚ್ಚಾಯಿತ್ತರಟ್ಟಿಗೆ ಒಂದಿನ ಫ್ರೈ ಮಲ್ಪುಗ ಪಕೋಡದ ಅಂಚೆಂಚ ನಮ್ಮ ಶೇಪ್ ಕೊರಪ ಅಂಚ ಪಾಡೋಲಿ ನೀರುಳ್ಳಿ ಬಜ್ಜೆ ಎಂಚ ಬುಡ್ಪ ಅಂಚನೆ ಮಸ್ತ್ ರುಚಿ ಹಾಪುಂಡು ಕ್ಯಾಬೇಜ್ ಬೊಕ್ಕ ನೀರುಳ್ಳಿದ ಮಿಕ್ಸ್ ಮಲ್ತದ ಬಜೆ ಮಲ್ತಿನ ಬಯ್ಯದ ಚಾಕಾಡು ಬೊಕ ಒಂದು ವಣಸ್ ಮಲ್ಪನಗ್ಲ ಕೈಪು ಚಪ್ಪೆ ಇತ್ತಂಡ ಒಂದು ಬಜೆ ಇತ್ತಂಡ ಲಾಯ್ಕ್ ರುಚಿ ಹಾಪುಂಡು ವಣಸ್ಗ್ಲ ಉಣ್ಣಾಗ ತಿಂಡ್ರಗ್ಲ ಮಸ್ತ್ ಶೋಕ್ ಹಾಪುಂಡು ಒಂದು ಚಾತ ಒಟ್ಟಿಗೆ ಎತ್ತು ಏನು ಪನ್ಲಕ ಚಪ್ಪೆ ಕೈಪು ಇತ್ತಂಡ ಅದಗಲ ಲಾಯ್ಕ್ ಹಾಪುಂಡು ಇತ್ತ ಒಂದು ಸೈಡ್ ಕಾಯಿಂಡು ಕೂಡ ಒಂದು ಸೈಡ್ ಟರ್ನ್ ಮಲ್ತ್ ಪಾಡೊಂದುಲ್ಲೇನು ಮೀಡಿಯಂ ಫ್ಲೇಮ್ ಒಂದೇನು ಫ್ರೈ ಮಲ್ಪುಗ ಮಸ್ತ್ ಶೋಕ್ ಹಾಪುಂಡು ಅಂಚ ನಿಕ್ಕುಲ ಒಂದೇನು ಟ್ರೈ ಮಲ್ತದ್ದು ತೂಲೆ ಅವರ ಕ್ಯಾಬೇಜ್ದ ಬಜೆ ಪಕೋಡ ಏನ ಪನ್ಪರ್ ಅವು ನಿಕ್ಲೆ ಪುದರ್ ದೀಲೆ ನಿಕ್ ಅಂಚ ಯಾನ್ ಪಕೋಡ ಪನೊಂದುಲ್ಲೆ ಮಸ್ತ್ ಶೋಕ್ ಆತುಂಡು ತುಲೆ ಚೊಂದು ಫ್ರೈ ಆತುಂಡು ಇದು ಗೆಪ್ಪುಗ ಒಂಜಿ ಪ್ಲೇಟ್ಗೆ ಅಂಚನೆ ಪೂರ ಫ್ರೈ ಮಲ್ತುಂಡೆ ಕ್ಯಾಬೇಜ್ದ ಪಕೋಡ ರೆಡಿ ಆತುಂಡು ನಿಕುಲ ಟ್ರೈ ಮಲ್ಪಲೆ ಒಂದು ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮಲ್ಪರೆ ಮದೆ ಪಡ್ಚು ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚನೆ ಸಪೋರ್ಟ್ಲ ಮಲ್ಪಲೆ ಬಂದು ಇಂಥ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.